ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ವಿಡಿಯೋ ಪಾಡಂದೆ ಪಾಕ ಸಮಯ ಅಂಡ್ ಈತ ದಿನ ನಮ್ಮ ಇಲ್ಲದು ಲೈಕ್ ಒಂದು ಸ್ಟುಡಿಯೋಡು ವಿಡಿಯೋ ಮಲ್ತೊಂದಿತ್ತ ಅಂಚ ಈ ಸಲ ಒಂಜಿ ಪಿದೈ ಬತ್ತು ವಿಡಿಯೋ ಮಲ್ಪುಗ ಪಂದ್ ಎಂಕಲ್ನ ಒಂಜಿ ಬೈಲುಗು ಬೈದ ನಮ್ಮ ಕರಿನ ವಿಡಿಯೋಡು ಬಬ್ಬುಸ್ವಾಮಿನ ಕಥೆನ್ ಪಂತ ಬಬ್ಬುಸ್ವಾಮಿನ ಕಥೆನತ್ತು ಬಬ್ಬುಸ್ವಾಮಿನ ಅಮ್ಮನ ಕಥೆನ್ ಪಂತ ಐಡ್ದು ಬೊಕ್ಕದ ಕಥೆನ್ ನನ್ನಲ ಮುಂದುವರಿಸಾವನ ಮುಂದುವರಿಸಾರೆ ಉಂಡು ಅಂಡ ಎನ್ನ ಒಂಜಿ ಅಭಿಪ್ರಾಯದಾದ ಪಂಡ ಐತ ಬಗ್ಗೆ ಎಡ್ಡೆ ತೆರಿದಿನ ಕಲೆನ್ ಕಂತದು ಆ ಕಥೆನ್ ನಮ್ಮ ಮಲ್ಪವನ ಎಡ್ಡೆ ಪಂದು ಆ ಎಗ್ಗೆನು ನನ್ನ ದುಂಬುಗೆ ಎಂಕುಲವೇನು ಮುಂದುವರಿಸಾವ ಅವು ಬುಡ್ದು ಇನಿತ ಒಂಜಿ ವಿಷಯದಾದ ಪಂಡ ಮುಲ್ಕಿ ಸೀಮೆಡು ಬಾರಿ ಒಂಜಿ ಕಾರ್ಣಿಕ ಮೆರೆದಿನಂಚಿನ ಕಾಂತಬಾರೆ ಬೂದಬಾರೆ ಪನ್ಪಿನ ಅಮರು ಜೋಕುಲ್ನ ಕಥೆನು ನಿಕನ ಎದುರು ಪನೋಡು ಪಂದು ಯಾನ್ ಮೂಲು ಉಂತುದೆ. ನಮ್ಮ ಮುಲ್ಕಿ ಸೀಮೆದ ವಿಷಯದ ಬನ್ನಗ ಮುಲ್ಕಿ ಸೀಮೆ ಪಂಡ ಇತ್ತೆ ನಮ್ಮ ಮುಲ್ಕಿ ತಾಲೂಕು ಪಂದ್ ಪನ್ಪ ಒಂಜಿ ರಫ್ಲಿ ಆ ಒಂಜಿ ಏರಿಯನ್ನು ನಮ್ಮ ಮುಲ್ಕಿ ಸೀಮೆ ಪಂದ್ ಪನೋದಿ. ಈ ಮುಲ್ಕಿ ಸೀಮೆಡು ವರ್ಂಬ ಮಾಗಣೆಲು ಉಲ್ಲ. ಈ ವರ್ಂಬ ಮಾಗಣೆಲು ಪಂಡ ಅವು ಒಂಜೊಂಜಿ ಮಾಗಣೆ ಪಂಡ ಒಂಜಿ ಗ್ರಾಮೊಡ್ದು ಮಲ್ಲ ಕೆಲವು ಗ್ರಾಮಲ್ ಸೇರ್ದು ಮಾಗಣೆಲು ಆಪಿನಿ. ಈ ವರ್ಂಬ ಮಾಗಣೆದ ವ್ಯಾಪ್ತಿ ಒಲ್ಪಪುರ ಇತ್ತನ್ ಪಂಡ ನಮಕ್ ಈ ಪಡ್ಡಾಯಿಡು ಕಡಲುಂಡು, ಅಂಚನೆ ಮುಡಾಯಿಡು ಮುಣ್ಕೂರು ಸೀಮೆ ಉಂಡು, ಅಂಚನೆ ನಮಕ್ ತೆನ್ಕಾಯಿಡು ಪಾವಂಜೆ ತುದೆ ದಾದ ಉಂಡು ಅವು, ಅಂಚನೆ ಬಡಕಾಯಿಡು ಶಾಂಭವಿ ತುದೆ ನಮ್ಮ ಮುಲ್ಕಿದ ತುದೆ ಅಂದು ದಾದ ಪನ್ಪ ಅವು. ಈ ನಾಲ್ ವ್ಯಾಪ್ತಿಲೆನ ನಡುಟು ಇತ್ತಿನಂಚಿನ ಒಂಜಿ ಸೀಮೆ ಮುಲ್ಕಿ ಸೀಮೆ. ಈ ಮುಲ್ಕಿ ಸೀಮೆಡು ಸಾವಂತ ಅರಸರ್ನಕುಲು ಆಳ್ವಿಕೆ ಮಲ್ತೊಂದಿತ್ತೇರು. ಸಾವಂತ ಅರಸರ್ನೆಗ್ ಪಟ್ಟೊಗು ರಡ್ಡು ಪುದರ್ಲು ಇತ್ತಂಡು, ಒಂಜಿ ದುಗ್ಗಣ್ಣ ಸಾವಂತೆ ಪಂದು ಬೊಕ್ಕೊಂಜಿ ಚೆನ್ನರಾಯ ಸಾವಂತ ಪಂದು. ಅಂಚಾದ ನಮಕ್ ಇತಿಹಾಸೋಡು ಮಸ್ತ್ ದುಗ್ಗಣ್ಣ ಸಾವಂತನಕುಲು ತಿಕ್ಕುವೇರು, ಅಂಚನೆ ಮಸ್ತ್ ಚೆನ್ನರಾಯ ಸಾವಂತನಕುಲ್ಲ ತಿಕ್ಕುವೇರು. ಒಂದು ಪಟ್ಟದ ಪುದರುಲು ಅಕಲ್ನ ಮೂಲ ಪುದರ್ಲು ಬೇತೆನೆ ಒಪ್ಪುಂಡು. ಇತ್ತೆ ನಮ್ಮ ಮುಲ್ಕಿ ಸೀಮೆಡು ಪಟ್ಟೋಡು ಉಪ್ಪುನಾರು ದುಗ್ಗಣ್ಣ ಸಾವಂತೇರು ಪನ್ಪಿನಾರು. ಅಂಚನೆ ಒಂಜಿ ದುಗ್ಗಣ್ಣ ಸಾವಂತೇರು ಸುಮಾರು 14ನೇ ಶತಮಾನದ ಕಾಲದ ಒಂಜಿ ಕತೆ ಉಂದು ಯಾನಿತ್ತೆ ಪಂಡ್ರೆ ಪಿದಾಡ್ದಿನ. ದುಗ್ಗಣ್ಣ ಸಾವಂತೇರು ಮುಲ್ಕಿ ಸೀಮೆನು ಆಳ್ವಿಕೆ ಮಲ್ತೊಂದಿತ್ತೇರು ಅಪ್ಪಗದ ಮುಲ್ಕಿ ಸೀಮೆನು. ಆ ದುಗ್ಗಣ್ಣ ಸಾವಂತರಿಗೆ ಒರ್ತಿ ತಂಗಡಿ ಇತ್ತೇರು. ಆ ತಂಗಡಿನ ಪುದರು ಪುಲ್ಲ ಪೆರ್ಗಡ್ತಿ ಪಂದು. ಈ ಪುಲ್ಲ ಪೆರ್ಗಡ್ತಿನ ಹೊರಪಾಡಿದ ಚಂದ್ರಾಯ ಬಳ್ಳಾಲ್ರು ಪನ್ಪಿನಾರೆಗ್ ಮದುವೆ ಮಲ್ತು ಕೊಡ್ದುಪ್ಪುವೇರು. ದುಗ್ಗಣ್ಣ ಸಾವಂತೇರು ರಾಜೇರು ನಮ್ಮ ಮುಲ್ಕಿ ಸೀಮೆದ ರಾಜೇರು ಅರೆಗೊರ್ತಿ ತಂಗಡಿ ಪುಲ್ಲ ಪೆರ್ಗಡ್ತಿ ಒರ್ತೆ ತಂಗಡಿ ಇತ್ತೀನಿ. ಆ ಪುಲ್ಲ ಪೆರ್ಗಡ್ತಿನ ವರಪಾಡಿ ಬೂಡುಗು ಮದ್ವೆ ಮಲ್ತು ಕೊಡ್ದುಪ್ಪುವೇರು. ಅಂಚ ವರಪಾಡಿ ಬೂಡುಡು ಪುಲ್ಲ ಪೆರ್ಗಡ್ತಿಲ ಚಂದ್ರಾಯ ಬಳ್ಳಾಲ್ರ ಮದುವೆ ಅದು ಪಾಕ ವರ್ಷ ಅಕಲಿಗೆ ಜೋಕುಲಿತ್ತುಜಿ. ಇತ್ತ ನಮ್ಮ ತುಳುನಾಡದ ವಿಷಯದಾದ ಪಂಡ ನಮ್ಮ ಅಪ್ಪೆ ಕಟ್ಟದಕುಲು ಪಂಡ ಇತ್ತೆ ದುಗ್ಗಣ್ಣ ಸಾವಂತರಿರ್ದು ಬೊಕ್ಕ ನನ್ನ ದುಂಬುದ ಪಟ್ಟ ಎರೆಗ್ ಪೋಡಿತ್ತನ್ ಪಂಡ ಅವು ಪುಲ್ಲ ಪೆರ್ಗಡ್ತಿನ ಮಗಕ್ ಪೋಡಿತ್ತನ್ ಮಗಕ್ ಮಗಲೆಗ್ ಅಂಚ ಅಂಚ ಅದು ಪುಲ್ಲ ಪೆರ್ಗಡ್ತಿಗ್ ಜೋಕುಲಾಪಿನ ಈ ನಮ್ಮ ಮುಲ್ಕಿ ಸೀಮೆದ ವಿಷಯದ ಒಂಜಿ ಮಸ್ತ್ ಮಹತ್ವವಾಯಿನ ಒಂಜಿ ವಿಷಯ ಆದಿತ್ತಂಡು. ಆಂಡ ಪುಲ್ಲ ಪೆರ್ಗಡ್ತಿಗ್ ಏತ್ ಮದ್ಮೆ ಅದು ಪಾಕ ವರ್ಷ ಅಂಡಲ ಜೋಕುಲೇ ಆದಿತ್ತುಜಿ. ಅಂಚ ಅಕುಲು ಪನಂದಿನ ಪರಕೆಲಿಜ್ಜಿ, ಅಕುಲು ಏನು ಪನ್ಪೇರು ಅಕುಲು ಕೇನಂದಿನ ದೈವ ದೇವೇರ್ನ ಅಕುಲಿಜ್ಜಿ ಅಂಚ ಅದು ಪೋದುಪ್ಪುಂಡು. ಅಂಚ ಪುಲ್ಲ ಪೆರ್ಗಡ್ತಿ ಭಾರಿ ಎತೇಟು ಉಪ್ಪುನ ಅಂಚಿನ ಪೊರ್ತುಡು ನಮ್ಮ ಪೊಸ್ರಾಲ ಬರ್ಕೆದ ಮಂಜನ್ನ ಪೂಂಜೇರು ಪನ್ಪಿನಾರು ಆರು ಒಂಜಿ ದಿನ ಅಲ್ಪದ ಬುಲೆ ಕಾಣಿಕೆ ಕೊರ್ರೆ ಪಂಡ ಆ ಮಾಗನಿಡ್ಲು ಪುಲ್ಲ ಪೆರ್ಗಡ್ತಿನ ಕಂಡನೆ ಚಂದ್ರಾಯ ಬಲ್ಲಾಲ್ರ ದಾದತ್ತೇರು ಆರು ಆಳ್ವಿಕೆ ಮಲ್ತೊಂದಿತ್ತೇರು. ಪಂಡ ಮಾಗನಿಗೆ ಒಂಜಿ ಬೂಡು ಪಂದುಪ್ಪುಂಡು, ಆ ಬೂಡುಗೊರಿ ಬಲ್ಲಾಲೆ ಪಂದುಪ್ಪುಂಡು. ಆ ಕೆಲವು ಬಲ್ಲಾಲನ ಕಲ್ನ ಮಿತ್ತುಡು ಸಾವಂತರ ಸುಲಿತ್ತೀನಿ. ಅಂಚಾದು ಆ ಮಾಗಣದ ಬಲ್ಲಾಲ್ರಾಯಿನಂಚಿನ ಆ ಚಂದ್ರಾಯ ಬಲ್ಲಾಲ್ರ ದುಪ್ಪು ಅಂಚನೆ ಆರ್ನ ಬೊಡಿದಿ ಪುಲ್ಲ ಪೆರ್ಗಡ್ತಿನ ಕಲ್ನಡೆಗ್ ಈ ಮಂಜನ್ನೆ ಬರ್ಪೇರು ಒಂಜಿ ದಿನ ಬುಲೆ ಕಾಣಿಕೆ ಕೊರ್ರೆ. ಬುಲೆ ಕಾಣಿಕೆ ಪಂಡದಾದ ಪಂಡ ದುಂಬುದ ಕಾಲೋಡು ಎಂಚಿನ ಇತ್ತನ್ ಪಂಡ ಇತ್ತ ನಮ್ಮ ಕಂಡ ಆವಡು ಇಜಿನ ನಮ್ಮ ತೋಟ ಆವಡು ಒಂದೆಟ್ಟು ಬತ್ತಿನ ಸುರೂತ ಬುಲೆ ಇತ್ತ ನಮ್ಮ ಒಂಜಿ ತಾರೆಡ್ ಬತ್ತಿನ ಸುರೂತ ತಾರಯ ಉಪ್ಪು ಫಲ ದಾದ ಉಂಡು ಅವು ಆದುಪ್ಪು ಇಜಿನ ಕಂಡೋಡು ಬತ್ತಿನ ಸುರೂತ ಒಂಜಿ ಮುಡಿ ಆದುಪ್ಪು ಉಂದೇನು ನಮ್ಮ ಆ ಬಲ್ಲಾಲನ ಕಲೆಗೆ ಕೊರ್ಪಿನಂಚಿನ ಒಂಜಿ ಪದ್ಧತಿ ಇತ್ತುಂಡು. ಬಲ್ಲಾಲನ ಕಲೆಗೆ ಆವಡು ಬ್ರಾಣರಿಗೆ ಆವಡು ಇಂಚ ದಾನ ಮಲ್ಪುನಂಚಿನ ಒಂಜಿ ಪದ್ಧತಿ ಇತ್ತುಂಡು. ಅಂಚ ಬುಲೆ ಕಾಣಿಕೆ ಕೊರ್ರೆ ಬತ್ತಿನಂಚಿನ ಮಂಜನ್ನ ಪೂಂಜೇರ್ದಾದೊಲ್ಲೇರು ಆರು ಪುಲ್ಲ ಪೆರ್ಗಡ್ತಿ ಭಾರಿ ಒಂಜಿ ಎತೆಗೆಪ್ಪುನ ತೂದು ಅರಡಕೇನ್ ವೇರು ದಾದ ದಾದಾಂಡು ಉಲ್ಲಾಲ್ತಿ ದಾದ ವಿಷಯ ಅಂದಕೇನಾಗ ಪುಲ್ಲ ಪೆರ್ಗಡ್ತಿ ಪನ್ಪೇರು ಇಂಚ ಇಂಚ ಉಂಡು ಎಂಕಲ್ನ ರಾಜ್ಯ ನನ್ನ ದುಂಬುಗು ಆಳ್ವಿಕೆ ಮಲ್ಪುನಂಚಿನ ಒಂಜಿ ಪಟ್ಟಾಧಿಕಾರಿನೇ ಕೊರ್ರೆ ಆವಂದಿನಂಚಿನ ಪರಿಸ್ಥಿತಿ ಯಾನ್ ಉಲ್ಲೆ ನನ್ನ ನಮ್ಮ ರಾಜ್ಯದ ಗತಿ ದಾದ ಅಂದು ಪೂರ ಎತೆಗೆಪ್ಪುನಾಗ ಮಂಜನ್ನ ಪೂಂಜೇರ್ ಪನ್ಪೇರು ಆವು ಈರು ಪಂದಿನ ಪನಂದಿನ ಪರಕೆ ಇಜ್ಜಿ ಕೇನಂದಿನ ದೈವದೇವೇರಿಜ್ಜಿ ಆಂಡ ಅಕೇರಿಗಾದ ಒಂಜಿ ಮಲ್ಪುಲೇರು ನಮ್ಮ ಕದ್ರದ ಮಂಜುನಾಥ ದೇವೇರು ಏರುಲ್ಲೇರು ಅಂಚಿ ಆ ದೇವರಿಗೆ ಒಂಜಿ ಪರಕೆ ಸಂದಾಲೆ ಬೊಳ್ಳಿದ ತೊಟ್ಟಿಲು ಬಂಗಾರದ ಬಾಲೆ ಮಲ್ತದು ಪರಕೆ ಸಂದಾಲೆ ಪಂದು ಒಂಜಿ ಪನ್ಪೇರು ಆವು ಈತ್ಪುರ ಮಲ್ತಿನ ನನ್ನ ಉಂದುಲ ಒಂಜಿ ಮಲ್ತು ಬುಡ್ಕ ಪಂದು ಪುಲ್ಲ ಪೆರ್ಗಡ್ತಿ ಐಕ್ ಬೋಡಾಪಿನಂಚಿನ ವ್ಯವಸ್ಥೆ ಮಲ್ಪೇರು ಕದ್ರಿಗೆ ಪೋರೆ ಕದ್ರಿಗೆ ಪೋದು ಅವಳು ಇಂದೊಂಜಿ ಪರಕೆ ಸಂದಾದು ಅಕೇರಿಗೊಂಜಿ ನಟದು ಬರ್ಕ ಅಂಚಾಂಡಲ ಒಂಜಿ ನಮಕ್ ಜೋಕುಲಾಪುಂಡ ತೂಕ ಪಂದು ಪುಲ್ಲ ಪೆರ್ಗಡ್ತಿಲ ಚಂದ್ರಾಯ ಪೆರ್ಗಡ್ ಬಲ್ಲಾಳ್ರ ಪಾತೆರೆ ಕತೆ ಮಲ್ತದು ಪುಲ್ಲ ಪೆರ್ಗಡ್ತಿ ಪರಕೆ ಸಂದಾರೆ ಪಿದಡುವೇರು ಬೋವಿನ ಕಲೆನ್ಲೆತ್ತದು ದಂಡಿಗೆಡು ಕುಲ್ಲೊಂದು ಪುಲ್ಲ ಪೆರ್ಗಡ್ತಿಲ ಬೊಕ್ಕ ಆರ್ನ ಪಾಸಾಡಿದ ಕುಲು ಪೂರ ಸೇರೊಂದು ಪುಲ್ಲ ಪೆರ್ಗಡ್ತಿ ಇಂಚ ಕದ್ರದ ಮಂಜುನಾಥ ದೇವೇರ್ ನಡೆ ಪರಕೆ ಸಂದಾರೆ ಪಿದಡ್ವೇರು ಇಂಚ ಪರಕೆ ಸಂದಾರೆ ಪಿದಡ್ದು ಅಕುಲು ಆ ಮಾರ್ಗೊಡು ಪೋಂದು ಉಪ್ಪುನಾಗ ಒಂಜಿ ಕಡೆಟ್ ದಾದಾಪುಂಡು ಪಂಡ ಸುರತ್ಕಲ್ ಇತ್ತ ತೊರತ್ತಲ್ ದಾದ ಉಂಡು ಅಲ್ಪದ ಕಜರಿ ಪನ್ಪಿನ ಒಂಜಿ ಜಾಗದ ಅಲ್ಪ ಬರ್ಪೇರು ಕಜರಿ ಪನ್ಪಿನ ಜಾಗದ ಅಲ್ಪ ಬನ್ನಾಗ ಪುಲ್ಲ ಪೆರ್ಗಡ್ತಿನ ಈ ದಂಡಿಗೆಡು ತುಂಬೊಂದು ಪೋಂದಿತ್ತಿನಂಚಿನ ನಮ್ಮ ಈ ಬೋವಿನ ಕುಲ್ ದಾದವ್ಲೇರು ಅಕುಲು ತತ್ತದು ಈ ಎಡ್ಮೆದ ಕಂಡೋಗು ಕಾರ್ ದೀಪೇರು ಅಕುಲು ಯಾಪ ಎಡ್ಮೆದ ಕಂಡೋಗು ಕಾರ್ ದೀಪೇರ ಅದಾಗ ಈ ಎಡ್ಮೆ ಅಲ್ಪ ಎಡ್ಮೆನಲ್ಪ ಇತ್ತಿನಂಚಿನ ಬತ್ತಿನ ಕಕ್ಕಿಲೇನು ಪಕ್ಕಿಲೇನು ಪೂರ ದೇರೊಂದಿತ್ತಿನ ಒಂಜಿ ಏಳು ಪ್ರಾಯದ ಪೊಣ್ಣು ಅವೇನು ತೂದು ಅಲ್ಲಿಗೆ ಬಾರಿ ಪಿಸಿರು ಏರ್ದು ಪಾರ್ ಬರ್ಪೋಲು ಪಾರ್ ಬತ್ತು ದಂಡಿಗೆಗೆ ಅಡ್ಡ ಉಂತೋಲ ಆ ಏಳು ಪ್ರಾಯದ ಪೊಣ್ಣು ಮಗಲು ದಂಡಿಗೆಡ ಅಡ್ಡ ಉಂತುದು ಅಕಲಿಗೆ ನೆರ್ರೆ ಪತ್ತುವೋಲು ನಿಕಲೆ ದಾನಿ ಕಣ್ ತೋಜ್ಜ ಮೂಲ ಎಡ್ಮೆ ಪಡ್ತು ಪಾಡ್ದಂಡು ಅವೇನು ದೊಂಕೊಂದು ಪೋಪಾರ ನಿಕುಲು ಒಂದು ಬಂದು ನೆರ್ಪೋಲು ಅದಾಗ ಈ ದಂಡಿಗೆದ ಉಲಾಡಿತ್ತಿನಂಚಿನ ಪುಲ್ಲ ಪೆರ್ಗಡ್ತಿ ಒಬ್ಬ ಉಂದಿಯರು ಈತಿಯಲ್ಲ ಪೊಣ್ಣನ ದೊಂಡೆ ಈತು ಭಯಂಕರ ಉಂಟು ಒಂದು ಏರು ಪೊಣ್ಣು ಒಂದು ದಂಡಿಗೆನ ಮೆಲ್ಲ ಆರು ಒಂಚೂರು ಸರಿಸಾದವೇನು ತೂನಾಗ ಅರೆಗೆ ಒಂಜಿ ಎಲ್ಯ ಪೊಣ್ಣು ತೋಜುಂಡು ಆರು ದಂಡಿಗೆನ ಜಪಡಾರೆ ಪನ್ಪೇರು ಜಪಡಾರ್ದು ದಂಡಿಗೆ ಹಿಡ್ದು ಪಿದೈ ಬರ್ಪೇರು ಪಿದೈ ಬತ್ತದು ಆ ಪೊಣ್ಣಡಕ್ಕೆ ಏನು ಬೇರು ಏರು ಮಗ್ಗ ಈ ಪೊಣ್ಣು ಪಂದು ಅದಗ ಆ ಪೊಣ್ಣು ಪನ್ಪೊಲಿ ಯಾನ್ ಏರಂಡ ನಿಕಲಿಗ್ ದಾಯಗ್ ನಿಕುಲು ತಾದಿಡು ಪೋಪಿನಕುಲು ನಿಕುಲು ಈ ಎಡ್ಮೆದ ಕಂಡಕು ದಾಯಗ್ ಜತ್ತೀನಿ ನಿಕಲೆ ಕಟ್ಟ ಬನ್ನಿಟ್ಟು ಪೋರೆ ಪೂಜಾ ಪಂದು ಜೋರು ಮಲ್ತಕೇನುವೋಲು ಒಬ್ಬ ಈ ಪೊಣ್ಣು ಭಯಂಕರ ಬಿರ್ಸಾದಿಗೆದ ಪೊಣ್ಣು ಅಂಚ ಪಂದು ಪುಲ್ಲ ಪೆರ್ಗಡ್ತಿ ಅಲ್ಲೇನು ಕೂಡ ಕೈತಲ್ಲೆತ್ತು ಪನ್ಪೇರು ಇಂದದೆ ಪೊನ್ನೆ ಈ ಎಡ್ಮೆದ ಏಳು ಭಾಗ ಪೋಂಡ ಈ ಎಡ್ಮೆದ ಎಣ್ಣೆ ಓಲುಂಡು ಒಂದು ಪಂದಕೇನುವೇರು ಅದಾಗ ಅಲ್ಲಿ ಕೂಡ ಪೊಣ್ಣು ಭಯಂಕರ ಚುಟೀಟು ಒಂಜಿ ಉತ್ತರ ಕೊರ್ಪೋಲ ಅರೆಗ್ ಇಂದ ಪೊಂಜೋವೆ ಈರು ಈರ್ನ ಅಪ್ಪೆ ಪೊಣ್ಣು ಪೊಂಜೋ ಅವಡ್ ದುಂಬು ಈರು ಓಲಿತ್ತಾರು ಪಂದು ಪೊಣ್ಣು ಆ ಉತ್ತರ ಕೊರ್ಪಿನ ಬುಡ್ದು ಕೂಡ ಒಂಜಿ ಕ್ವಶನ್ ಕೇನುವಲ್ಲ ಅರೆಗ್ ಅದಾಗ ಆರು ಎನ್ನೋರು ಒಂದು ಭಯಂಕರ ಚಲಕದ ಪೊಣ್ಣು ಅದಾಗ ಆರು ಪನ್ಪೇರು ಎನ್ನ ಅಪ್ಪೆ ಪೊಣ್ಣು ಪೊಂಜೋ ಅವಡ್ ದುಂಬು ಯಾನ ಎನ್ನ ಅಪ್ಪೆನ ದತ್ತ ತೊಡೆಟಿತ್ತೆ ಅಮ್ಮೇರ್ನ ಬಲತ ತೊಡೆಟಿತ್ತೆ ಅಂದು ಅದಾಗ ಅಲ್ಲ ಪನ್ಪೊಲ್ಲು ಎಡ್ಮೆದ ಏಳು ಭಾಗ ಪೋಂಡ ಪೊಂಜೋವೆ ಎಡ್ಮೆದ ಎಣ್ಣೆ ಐತ ಬೀಲೋಡುಂಡು ಒಂದು ಪುಲ್ಲ ಪೆರ್ಗಡ್ತಿಗೆ ಭಾರಿ ಖುಷಿ ಆಪುಂಡು ಖುಷಿ ಆದ್ ಅಲ್ಪ ಒಂದು ಏರ್ನನ್ನ ದಂಡಿಗೆ ಬೈದನು ಪಂದ್ ಅಲ್ಪ ಪೂರ ತೂವರೆ ಪಾರ್ ಬೈದು ಉಪ್ಪೇರು ಜನಕುಲು ಜನಕುಲು ಪನ್ಪೇರು ಮೋಲು ಆಚು ಪಂದು ಆಚು ಬಾಲೆ ಆಚು ಬೈದೇತಿ ಮೋಲು ಮುಲ್ಪದ ಜತ್ತಿನ ಕಲ್ನ ಮರ್ಮಲು ಪಂದು ಪನ್ಪೇರು ಅಪಂಡ ಆಗ ಜತ್ತಿನ ಕಲೆಗೆ ಇತ್ತೇನೆ ಲೆಪ್ಪು ಗಡಪುಡ್ಲೆ ಪಂದು ಪುಲ್ಲ ಪೆರ್ಗಡ್ತಿ ಪನ್ಪೇರು ಅಂಚ ಜನಕುಲು ಪೋದು ಆ ಕಜೇರಿದ ಜತ್ತಿನ ಕಲೆಯನ್ನು ಲೆಪ್ಪುವೇರು ಜತ್ತಿನ ಕುಲು ಪಂಡ ಕುಸ್ತಿ ಕುಸ್ತಿ ಪಟು ನಕುಲು ಕಜೇರಿ ಜತ್ತಿಲೇಡು ಮಲ್ಲ ಕಜೇರಿ ಜತ್ತಿ ಬೊಕ್ಕ ಕಜೇರಿ ಮೈಂದೆ ಕಜೇರಿ ದೂಮೆ ಕಜೇರಿ ಐತೆ ಬಂದು ಇಂಚ ನಾಲ್ ಜನ ಜತ್ತಿ ನಕುಲು ಅಕಲಿ ಕೊಡ್ತಿ ತಂಗಡಿ ಇಪ್ಪುವೇರು ಆ ತಂಗಡಿನ ಮಗಲ್ ಈ ಆಚು ಅಂತ ಜತ್ತಿನ ಕುಲು ಪಾರ್ ಬರ್ಪೇರು ಜತ್ತಿನ ಕುಲು ಪಾರ್ ಬತ್ತದು ಅಯ್ಯೋ ಏರಂದು ಗೊತ್ತಾಪುಂಡು ಮಕ್ಕಳಿಗೆ ನಮ್ಮ ಸಿಮಂತೂರು ಬೂಡುದ ರಾಣಿ ಬೈದೇರು ಪಂದು ಅರೆಗೆ ಅಡ್ಡ ಬೂರುವೇರು ಅರೆಗೆ ಸೊಲ್ಮೆ ಸಂದೈತ ಮಲ್ಪುವೇರು ಬೊಂಡ ಉಂದು ಪೂರ ಕೊರ್ದು ಫಲಕಾಣಿಕೆ ಪೂರ ಕೊರ್ಪೇರು ಕಡೆಕ್ ಪುಲ್ಲ ಪೆರ್ಗಡ್ತಿ ಪನ್ಪೇರು ಎಂಕ್ ನಿಕಲ್ನ ಮರ್ಮಲೇಡ ಬಾರಿ ಖುಷಿ ಆತುಂಡು ಈ ಪೊಣ್ಣನು ಯಾನ್ ಎನ್ನ ಬೂಡುಗುಲೆ ತೊಂದು ಪೋಪೆ ಯಾನ್ ತಾಂಕುವೆ ಈ ಪೊಣ್ಣನು ಆವ ನಿಕುಲೈ ಒಪ್ಪಿಗೆ ಕೊರ್ಪರ ಅಂದು ಕೇನುವೇರು ಅದಗ ಮುಕುಲು ಜತ್ತಿನ ಕುಲ್ ಪನ್ಪೇರು ಒಂದು ಅಪ್ಪೆದಾಂತಿನ ಪೊಣ್ಣು ಮಗಲು ಈರೆ ಬತ್ತದು ಈ ಪೊಣ್ಣನು ಈರ್ನ ಬೂಡುಗು ಲೆತ್ತೊಂದು ಪೋದು ತಾಂಕುವೆ ಅಂದ ಪನ್ನಗ ಐಡ್ದು ಮಲ್ಲ ಸಂತೋಷದ ವಿಷಯ ದಾಲಜ್ಜಿ ಎಂಕಲೆಗ್ ಆ ಊ ಲೆತ್ತೊಂದು ಪೋಲೆ ಅಲೆಗ್ ಬೋಡಾಪಿನೇನು ಪೂರ ಮಲ್ಪುಲೆ ಪಂದು ಪನ್ಪೇರು ಅದಗ ಮೇರು ಪುಲ್ಲು ಪೆರ್ಗಡ್ತಿ ಪನ್ಪೇರು ಆವು ಯಾನ್ ಲೆತ್ತೊಂದು ಪೋಪೆ ಪೊಣ್ಣನು ಯಾನಿತ್ತ ಕದ್ರಿಗ್ ಪರಕೆ ಪಾಡ್ರೆ ಪೋಂದುಲ್ಲೆ ಅವು ಪರಕೆ ಪಾಡ್ದು ಪಿರ ಬನ್ನಾಗ ಈ ಪೊಣ್ಣು ಬಾಲೇನು ಎನ್ನಟ್ಟುಗು ಲೆತ್ತೊಂದು ಪೋಪೆ ಪಂದು ಅಕಲ್ಡ ಜತ್ತಿನ ಅಕಲ್ಡ ಪಂದು ಮೇರು ಪೋಪೇರು ಅಡೆಗೆ ಪೋದು ಕದ್ರ ಮಂಜುನಾಥ ದೇವೇರ್ನಲ್ಪ ಪುಲ್ಲ ಪೆರ್ಗಡ್ತಿ ಪರಕೆ ಪಾಡುವೇರು ಪರಕೆ ಎತ್ತಾದ ಪಿರ ಬನ್ನಾಗ ಈ ಆಚುನು ಆಚು ಬೈದೆತಿಯೇರು ಉಲ್ಲೇರ ಈ ಜತ್ತಿನ ಕಲ್ನ ಮರ್ಮಲ್ ಅಲೇನು ತನ್ನ ಒಟ್ಟುಗು ಲೆತ್ತೊಂದು ವರಪಾಡಿಗೆ ಪೋಪೇರು ವರಪಾಡಿ ಬೂಡುಗು ಲೆತ್ತೊಂದು ಪೋಪೇರು ಅವಳು ಆರೇನು ಆಚುನು ತನ್ನ ಸ್ವಂತ ಮಗಲ್ನ ಲೆಕ್ಕ ಸಾವಂತೇರ್ನ ತಂಗಡಿ ಪುಲ್ಲು ಪೆರ್ಗಡ್ತಿ ತಾಂಕೊಂದು ಬರ್ಪೇರು. ನನ್ನ ಈ ಆಚು ಎಲ್ಯ ಪ್ರಾಯದ ಪೊಣ್ಣು ಮಲ್ಲ ಮಲ್ಲ ಒಂದು ಬನ್ನಾಗ ಆಚು ಕೊಂಚ ಮದ್ಮೆ ಮಲ್ಪೊಡತ್ತ ಪಂದು ಅಕುಲು ಎನ್ನುವೇರು. ಆವು ಈ ಆಚುನ ಕುಲತ್ತನೆ ಬಿರುವ ಜಾತಿದ ಏರಂಡಲ ಒಂಜಿ ಆಣು ಎಡ್ಡೆಂತಿನ ಆಣು ಉಂಡುಡ ಆಯನಟ್ಟುಗು ಮದ್ಮೆ ಮಲ್ಪುಗ ಪಂದು ನಾಡರೆ ಪೋನಾಗ ಅಕಲಿಗ ಅಕಲ್ನನೆ ಒಂಜಿ ಒಕ್ಕೆಳ್ಳಿತ್ತಿನಂಚಿನ ಬಾರಿ ಬಿರ್ಸೆ ಕುಂದಯ ಬಾರೆ ಪನ್ಪಿನ ಒಂಜಿ ಆಣನು ತೂಪೇರಕುಲು ಆ ಆಣನೊಟ್ಟುಗು ಆಚುಗು ಮದ್ಮೆ ಮಲ್ಪುವೇರು. ಆಚು ಪೊಣ್ಣು ಪೋದು ಪೊಂಜೆ ವಾವಂದಿನೆಟ್ಟಾತ್ರ ಮದ್ಮೆ ಮಲ್ತಿಂಡಲ ಕಂಡನಿಲ್ಲ ಕಡಪುಡ್ನಂಚಿನ ಉಂದು ಇಜ್ಜಿ ದುಂಬುದ ಕಾಲೋಡು ಮದ್ಮೆ ಬಾಲ್ಯ ವಿವಾಹ ಆಂಡಲ ಪೊಣ್ಣು ಪೋದು ಪೊಂಜೆ ವಾಯಿ ಬೊಕ್ಕನೆ ಅಲ್ಲೇನ ಕಂಡನಿಲ್ಲಾಗ ಕಡಪುಡ್ನಂಚಿನ ಕ್ರಮ ಇತ್ತುಂಡು. ಅಂಚ ಆಚು ಮೂಲು ಪುಲ್ಲು ಪೆರ್ಗಡ್ತಿನಟ್ಟುಗೆ ಬೂಡುಡೆ ಬುಲೆಯೊಂದಿತ್ತೇರು. ಅಂಚ ಬುಲೆಯೊಂದು ಉಪ್ಪುನಾಗ ಒಂಜಿ ದಿನ ಪುಲ್ಲು ಪೆರ್ಗಡ್ತಿಲ ಆಚುಲ ಇಂಚೆನೆ ತನ್ನ ಒಕ್ಕೆಲ್ ಸಕ್ಕೆಲ್ ದಕ್ಕಲೇನು ಪೂರ ತೂವೊಂದು ಬರ್ಕ ಪಂದು ಪೋವೊಂದು ಬನ್ನಾಗ ಅಕುಲು ಇಂಚ ಅಲ್ಪದ ಪೂರ ಮಾಗನಿಡು ನಡ್ತೊಂದು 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 ಬತ್ತದು ಕೊಲ್ಲೂರು ಬರ್ಕೆದಲ್ಪ ಬನ್ನಾಗ ಅಲ್ಪ ಈ ಆಚುಗು ವರಾನೆ ತರೆ ತಿರ್ಗಿಲೆಕ್ಕ ಆಪುಂಡು. ಪಂಡ ನಡತು ನಡತು ಸಾಕಾದದಾದನ ಕೈಕಾರು ಕುತ್ತಿಲೆಕ್ಕ ಅದು ಅಲ್ಲಿ ತರೆ ತಿರ್ಗದ ಅಡೆಗೆ ಬೂರುವರು. ಪುಲ್ಲು ಪೆರ್ಗಡ್ತಿಗೆ ಸುತ್ತಮುತ್ತ ತೂನಾಗ ಏರ್ಲ ದಾಲ ತೋಜ್ಜಿ ಅಂಡ ಅಲ್ಪ ಒಂಜಿ ಬೆರ್ಮೆರ್ನ ರಸಮಂದ ಗುವೆಲ್ ಪಂದು ಒಂಜಿ ಉಪ್ಪುಂಡು. ಪಂಡ ಈ ಪೊಣ್ಣಗ ಒಂಜಿ ನೀರಾಂಡಲ ಮಲ್ಪೋಡ ಮೈಪೋಡತ ನೀರು ಮೈತಾಂಡಲ ತರೆ ತಿರ್ಗದಿನ ಪೊಣ್ಣನ ಲಕ್ಕಾವೋಡು ಪಂದು ಆ ರಸಮಂದ ಗುವೆಲ್ದ ಸುತ್ತಮುತ್ತ ಪೋಪೇರು ಲೆಪ್ಪುವೇರು ಏರ್ಲ ಒಕ್ಕೆಲ್ ಸಕ್ಕೆಲ್ದ ಕುಲ್ ತೋಜುಜೇರು. ಅಂಚ ತೋಜಂದಿನ ಪೊರ್ತುಡು ಮೇರು ತನ್ನ ಮೆದಲೆನ್ ಆ ಗುವೆಲ್ಗೆ ಜಪಡಾವೆ. ಆ ಮೆದಲೆಡ್ ಆರು ಆ ರಸಮಂದ ಗುವೆಲ್ದಾದ ಉಂಡು ಐತ ನೀರುಗೆತ್ತದು ಪುಲ್ಲು ಪೆರ್ಗಡ್ತಿಗ್ ಮೈತದು ಅಲ್ನ ಬಾಯಿಗ್ಲ ನೀರು ಮೈತದು ಅಲ್ಲೇನು ಬೊಟ್ಟುದು ಲಕ್ಕಾವೇರು. ಅಯ್ಯೋ ದಾದಾಂಡ್ ಮಗಲೆ ಬಾಲೆ ನಿಕ್ ತರೆ ತಿರ್ಗಣ ಪಂದು ಲಕ್ಕಾವೇರು. ಅಂಚ ಪುಲ್ಲು ಪೆರ್ಗಡ್ತಿ ಅಲ್ತು ಲಕ್ಕುವೇರು. ಅಲ್ತಿರ್ದು ಬೊಕ್ಕ ಕುಲ್ ಕೂಡ ಪಿರ ಬೂಡುಗು ಪೋಪೇರು. ಆಂಡ ಬೂಡುಗು ಪೋಯಿನ ದಾದಾಪುಂಡು ಪಂಡ ಈ ಪೋದು ಜತ್ತಿನಂಚಿನ ಬಾಲೆ ಆಚುಗು ಬಂಜಿ ಬೇನೆ ಶುರು ಆಪುಂಡು. ಬಂಜಿ ಬೇನೆ ಪಂಡ ತಡೆಯರ ಆವಂದಿನಾತು ಬಂಜಿ ಬೇನೆ ಶುರು ಆಪುಂಡು. ಆ ಬಂಜಿ ಬೇನೆ ಅಕುಲು ಮಾತ ಮರ್ದು ಮಲ್ಪುವೇರು ಅಲ್ತ ಮುಲ್ತ ಬೈದ್ಯರೇನು ಲೆಪ್ಪುವೇರು ಎರೆಗು ಮಲ್ತಂಡಲ ದಾದಂದೆ ತೆರಿಯಂದಿ ಲೆಕ್ಕ ಪೋಪುಂಡು. ಕಡೆಗೆ ಗೊತ್ತಾಪುಂಡು ಆಚು ಬಂಜಿನಾಲಾತೋಲು ಪಂದು. ಆಚು ಬಂಜಿನಾಲಾತಿನ ಸುದ್ದಿ ತೆರಿದ ಈ ಪುಲ್ಲು ಪೆರ್ಗಡ್ತಿಗೆ ತೆಡಿಲಾಕಿಲಕ ಆಪುಂಡು. ಉಂದು ಎಂಚ ಸಾಧ್ಯ ಉಂಡು ಆಚು ಬಂಜಿನಾಲಾರೆ ಪೊಣ್ಣು ಪೋದು ಪೊಂಜೊವೆ ಆವಂದಿನಂಚಿನ ಒಂಜಿ ಪೊಣ್ಣು ಮಗಲು ಬಂಜಿನಾಲಾರೆ ಎಂಚ ಸಾಧ್ಯ ಉಂಡು ಪಂದು ಆರು ದಾದ ಮಲ್ಪೊಡುಂದೇ ತೆರಿಯಂದೆ ಆನಿ ರಾತ್ರಿ ಬಾರಿ ದುಃಖಿಸೊಂದು ಉಪ್ಪುನಾಗ ಒಂದು ದಾದಾಂಡು ಪಂದು ದುಃಖಿತೊಂದು ಉಪ್ಪುನಾಗ ಆರೆಗ್ ಕನೊಟ್ಟು ಕದ್ರದ ಮಂಜುನಾಥ ದೇವೇರ್ ಬತ್ತ ಪನ್ಪೇರು ಈ ಒಂದೇನು ಪೋಡಿನಂಚಿನ ಅಗತ್ಯ ಇಜ್ಜಿ ಅಲ್ನ ಬಂಜಿಡ್ ದೇವೇರ್ನ ಗರ್ಭ ಪೋತುಂಡು ಆಲ್ ಬಾರಿ ಒಂಜಿ ಕಾರ್ಣಿಕದ ಜೋಕುಲೇನು ಪೆದ್ದೋಲು ಪಂದು ಪನ್ಪೇರು. ಒಂದು ವಿಷಯನು ಮನದಾನಿ ಆಚು ಪುಲ್ಲು ಪೆರ್ಗಡ್ತಿ ತನ್ನ ಕಂಡನೆ ಆಯಿನಂಚಿನ ಚಂದ್ರಾಂಬಲ್ಲಾಲ್ರೆಗ್ ಪನ್ಪೇರು. ಚಂದ್ರಾಂಬಲ್ಲಾಲ್ರು ಕುಂದಯ ಬಾರೆ ಮಕ್ಕಳಿಗೆ ಪೂರ ಈ ವಿಷಯ ತೆರೆಯುಂಡು. ಆಚುಗು ಮಾಯಕದ ಗರ್ಭವೈದಂಡಿಗೆ ಪನ್ಪಿನ ವಿಷಯ ತೆರೆದು ಆಚು ಬಂಜಿನಾಲಾಯಲು ಪನ್ಪಿನ ವಿಷಯ ಮಾತ ಕಡೆಗೆ ಪೋಪುಂಡು. ಅಂಚ ಆಚು ಬಂಜಿನಾಲಾದು ಆಜಿ ಮೂಜಿ ತಿಂಗೊಲು ಪೋಪುಂಡು ಆಜಿ ತಿಂಗೊಲು ಪೋಪುಂಡು 7 ತಿಂಗೊಲು ದಿಂಜೊಂದು ಬರ್ಪಿನಂಚಿನ ಪೊರ್ತುಡು ಆಚುಗು ಬಾಯ್ಕೆ ಪಾಡೋಡು ಪಂದು ಪುಲ್ಲು ಪೆರ್ಗಡ್ತಿ ನಿರ್ಣಯ ಮಲ್ಪುವೇರು. ಮಾತೆರೇನು ಲೆಪ್ಪುವೇರು ಬಾಯ್ಕೆ ಪಾಡ್ದು ಆಚುನ ಆಚನ ಆಚುನ ಅಪ್ಪೆನ ಇಲ್ಲಾಗ ಅಪ್ಪೆನ ಇಲ್ಲ ಪಂಡ ಕಜೇರಿಗ್ ಕಜೇರಿ ಸಾನಗು ಅಲ್ಲೇನು ಕಜೇರಿದ ಬರ್ಕೆಗ್ ಅಲ್ಲೇನು ಕಡಪುಡೋಡು ಪಂದು ಮೊಕುಲು ನಿರ್ಣಯ ಮಲ್ತದು ಕಜೇರಿದ ಕಲೆನ್ಲ ಲೆಪ್ಪುವೇರು ಕಜೇರಿದ ಜತ್ತಿನ ಕಲೆನ್ ಲೆಪ್ಪುವೇರು ಕೊಲ್ಲೂರು ಬರ್ಕೆದ ಕಲೆನ್ ಲೆಪ್ಪುವೇರು ಮಾತೆರೇನು ಲೆತ್ತದು ಆಚುಗು ಬಾರಿ ಗೌಜಿಡು ಒಂಜಿ ಬಾಯ್ಕೆ ಪಾಡ್ದು ಪುಲ್ಲು ಪೆರ್ಗಡ್ತಿ ಆಚುನು ಕಡಪುಡುವೇರು. ಇಂಚ ಬಾಯ್ಕೆ ಪಾಡ್ದು ಆಚು ಪೋಂದು ಪುನಗ ಅಲ್ಪ ಗುಡ್ಡೆ ಚತ್ತದು ಬೈಲು ಆದು ಕಡತದು ಇಂಚಿ ಬರ್ಪಿನಂಚಿನ ಪೊರ್ತುಡು ಕೊಲ್ಲೂರು ಬರ್ಕೆದಲ್ಪ ಕೈ ತಳ್ಳು ಒಂಜಿ ತಾಕಟೆದ ಮರ ಉಪ್ಪುಂಡು. ಆ ಮರತಲ್ಪ ಬನ್ನಾಗ ಆಚುಗು ಬಂಜಿ ಬೇನೆ ಶುರು ಆಪುಂಡು. ಆ ಬಂಜಿ ಬೇನೆ ಶುರುವಾಯಿನ ದಾದಾಂಡ್ ಪನ್ನಾಗ ಒಂದು ಪೆದ್ದುನ ಬೇನೆ ಪಂದಕಲೆ ಗೊತ್ತಾಪುಂಡು. ಅಲೆಗ್ ದಾದ ಅಲ್ಪ ಸುತ್ತಮುತ್ತ ಇತ್ತಿನ ಕುಲ್ ಪೂರ ಪನ್ಪೇರು ಒಂಚೂರು ಈ ಮರಕ್ ಆ ತಾಕಟೆದ ಮರಕ್ಕೆ ಹಾಲು ಕೈ ಕೊಡ್ದು ಉಂತುವೋಲು. ಹಾಲು ಉಂತಿನೇನು ಅಲ್ಪನೆ ಕೈತಳ್ಳು ಕೊಲ್ಲೂರ್ದ ಬರ್ಕೆ ಉಪ್ಪು ನೇಡ್ದ ಹತ್ರ ಅಲ್ಪದ ಪೊಂಜೋಲ್ ಪೂರ ಬತ್ತದು ಮೆರೇನು ಆಚುನು ಅಡಿಗಲೆ ತೊಂದು ಪೋಪೇರು. ಅವುಲು ಆಚು ಪೆದ್ದುವೇರು. ಪೆದ್ದುದು ರಡ್ಡು ಅಮರ್ ಜೋಕುಲೇನು ಪೆದ್ದುವೇರು ಅಮರ್ ಆಣ್ ಜೋಕುಲೇನು ಪೆದ್ದುವೇರು. ಅಂಚ ಪೆದಿನ ಆಣ್ ಜೋಕುಲೇನು ಪೆದ್ದಿನ ಪೆದ್ಮೇದಿ ಒಂತೆ ದಿನ ಅವಲೇ ಉಪ್ಪುವೇರು ಅವಲೇ ಇತ್ತದು ಅವೇ ಆ ತಾಕಟೆದ ಮರದಾದ ಉಂಡು ತಾಕೋಟೆ ಮರ ಅಂದ್ ಪನ್ಪೇರು. ಆ ಮರಕ್ಕೆ ಆರು ಆ ಕುಂಟುದ ತೊಟಿಲು ಕಟ್ಟೆದ್ದು ಆ ಬಾಲೆನು ತೂಂಕುವೇರು. ಒಂದು ವಿಷಯ ಪುಲ್ಲು ಪೆರ್ಗಡ್ತಿಗೆ ತೆರಿಯುಂಡು. ಪುಲ್ಲು ಪೆರ್ಗಡ್ತಿ ಪಾರ್ ಬತ್ತದು ಆಚುನ್ಲ ಆಚುನ ಜೋಕುಲೇನು ರಡ್ಡ ಅಮರ್ ಜೋಕುಲೇನು ಬೂಡುಗು ಲೆತೊಂದು ಪೋಪಿನಂಚಿನ ಅಟ್ಟನೆ ಮಲ್ಪುವೇರು. ಅಂಚ ಆಚುನ್ಲ ರಡ್ಡ ಅಮರ್ ಆಣ್ ಜೋಕುಲೇನ್ಲ ಬೂಡುಗು ಲೆತೊಂದು ಪೋಪೇರು. ಬೂಡುಗು ಲೆತೊಂದು ಪೋಯಿನೆ ಆಚು ಅಲ್ಪ ತಡ್ಡೆದ ಉಲಾಯಿ ಪೋಯಿನ ಬೂಡುದು ಉಲಾಯಿ ಪೋಯಿನಾರು ಬೊಕ್ಕ ಜತ್ತಿನಾರು ಲಕ್ಕಿನೇ ಇಜ್ಜಿ ಪಂಡ ಆಚುನ ಅಂತ್ಯ ಆಪುಂಡು. ಅಲ್ಪ ಪೆದ್ದಿನ ಉಂದೆಟೆ ಆರ್ನ ಅಂತ್ಯ ಆಪುಂಡು, ಕಾಯ ಬುಡ್ದು ಕೈಲಾಸ ಸೇರುವೇರು. ಅಂಚ ಅಪ್ಪೆಮ್ಮೆ ಅಪ್ಪೆ ದಾಂತಿನ ಜೋಕುಲು ಈ ರಡ್ಡ್ ಆನು ಜೋಕುಲೇನು ಕೂಡ ಪುಲ್ಲು ಪೆರ್ಗಡ್ತಿಯೇ ತನ್ನ ಜೋಕುಲ್ ಲೆಕ್ಕ ತಾಂಕರೆ ಪತ್ತುವೇರು. ಪಂಡ ಈ ರಡ್ಡ್ ಆನ್ ಜೋಕುಲೆಗ್ ಪೇರು ನುಪ್ಪು ದಾದಬೋಡು ಪೂರ ಕೊರೊಂದು ಬೂಡುಡೆ ಈ ರಡ್ಡ್ ಆನ್ ಜೋಕುಲೇನು ಆರು ತಾಂಕೊಂದು ಬರ್ಪೇರು. ಆನ್ ಜೋಕುಲೆಗ್ ಕಾಂತೆ ಬೊಕ್ಕ ಬೂದೆ ಪಂದು ಪುದರ್ದಿಪ್ಪೇರು. ಈ ಕಾಂತೆ ಬೊಕ್ಕ ಬೂದೆ ಈಗ ಅಕಲ್ನ ಅಮ್ಮೇರ್ನ ಬಾರೆ ಪಂದು ಇಪ್ಪುನೇನು ಕಾಂತ ಬಾರೆ ಬೂದ ಬಾರೆ ಕುಂದಯ ಬಾರನ ಪುದರ್ಡು ಕಾಂತ ಬಾರೆ ಬೂದ ಬಾರೆ ಪಂದು ಈ ರಡ್ಡ್ ಅಮರ ಆಣ್ ಜೋಕುಲೇನು ಬೂಡುಡು ಪುಲ್ಲು ಪೆರ್ಗಡ್ತಿ ತಾಂಕೊಂದು ಬರ್ಪೇರು. ಬೂಡುಡು ಪುಲ್ಲು ಪೆರ್ಗಡ್ತಿ ತಾಂಕೊಂದು ಬನ್ನಾಗ ಜೋಕುಲು ಎಲ್ಲಿ ಪೋದು ಮಲ್ಲ ಅಪ್ಪ ಬೂಡುಡೆ ಪೂರ ತೆನಸು ವನಸು ಮಲ್ತೊಂದು ಮಲ್ಲಾಯಿನಂಚಿನ ಜೋಕುಲು ನನ್ನ ಅಪ್ಪೆಡಕೇನುವೇರು ಅಪ್ಪೆ ಪಂಡ ಪುಲ್ಲು ಪೆರ್ಗಡ್ತಿಯೇ ಅರೆಡಕೇನುವೇರು ಅಪ್ಪೆ ಎಂಕುಲು ಸಾಧಕ ಕಲ್ಪೋಡು ಎಂಕುಲು ಬರವು ಕಲ್ಪೋಡು ನಮ್ಮ ಈ ಮುಲ್ಕಿ ಸೀಮೆಡು ಮಲ್ಲ ಬರವುದ ಮಲ್ಲ ಸಾಧಕ ಕಲ್ಪುನಂಚಿನ ಗುರುಮಠ ಓಲುಂಡು ಒಂದು ಪಂದಕೇನಗ ಪುಲ್ಲು ಪೆರ್ಗಡ್ತಿ ಪನ್ಪೊಲು ದೈಬಿತ್ತಿಲ್ಡು ಉಪ್ಪುನಂಚಿನ ಸಾವಂತ ಗರಡಿದಾದ ಉಂಡು ಅವುಲು ನಮ್ಮ ನಿಕುಲ್ ಪೋದು ಕಲ್ಪುಲೆ ಮಂಗ ಪಂದು ಪುಲ್ಲು ಪೆರ್ಗಡ್ತಿ ಪನ್ಪೋಲು. ಸರಿ ಪಂದು ಸಾವಂತ ಗರಡಿಗ್ ಕಾಂತಬಾರೆ ಬೂದಬಾರೆ ಜೋಕುಲು ಪಿದಡುವೇರು. ಪಂಡ ಅಪ್ಪೆಡ ಪೂರ ಆಶೀರ್ವಾದಗೆ ತೊಂದು ಅಕುಲು ವಿದ್ಯೆ ಕಲ್ಪರೆ ಸಾವಂತ ಗರಡಿಗೆ ಪಿದಡುವೇರು. ಸಾವಂತ ಗರಡಿ ನಡಿಗೆ ಪೋದು ಅವುಲು ಆ ಗುರುಮಠ ಎಂಚಿನ ಉಂಡು ಅವುಲು ಅಕುಲು ಬೋಡಾಪಿನಂಚಿನ ಪಾಕ ವರ್ಷ ಸುಮಾರು 7 ವರ್ಷ ಅವುಲು ವಿದ್ಯೆ ಕಲ್ಪುವೇರು. ಅವುಲು ಅಕುಲು ಬಿಲ್ವಿದ್ಯೆ ಕಲ್ಪುವೇರು ಮಾತ ತಲತ ವಿದ್ಯೆ ಬರವು ಪೂರ ಕಲ್ಪುವೇರು. ಪೂರ ಕಲ್ತದು ನನ್ನ ಅಕಲ್ನ ವಿದ್ಯೆ ದಾನಿ ಅಂತ್ಯ ಒಂದುಂಡು ಒಂದು ಪನ್ನಗ ಈ ಒಂಜಿ ಬತ್ತಿನಂಚಿನ ಒಂಜಿ ನಮ್ಮ ಜಾಗೋಗು ನಮ್ಮ ಪುರಪುನ ಒಂಜಿ ನಮ್ಮ ತೆರಿಪಾವೋಡು ಪಂಡು ದಾದ ಮಲ್ಪೋಡು ಒಂದು ಪಂಡು ಅವುಲು ಆ ಗುರುಮಠ ಎಂಚೆತ್ತನ್ ಪಂಡ ಅವುಲು ಸಂಪೂರ್ಣವಾಯಿನ ಗರಡಿ ಇತ್ತುಜಿ. ಅಂಚಾದ ಅಕುಲು ಅವುಲು ಗರಡಿನ ಒಂಜಿ ಕಟ್ಟಾವೇರು. ಆ ಗರಡಿನ ಕಟ್ಟಾಯಿನ ಹಿಡ್ದು ಬೊಕ್ಕ ಅಲ್ಪ ಒಂಜಿ ಅಕುಲು ಬಾಣ ಊರ್ದು ಪಾತಾಳಗು ಪೋದು ನೀರು ಕನ್ಪಾವೇರು. ಪಂಡ ಅಕುಲು ಒಂಜಿ ಗುವೆಲ್ ತೋಡೋದು ನೀರು ಮಲ್ಪಾಯರು. ಆ ನನ್ನ ನೀರು ಮಲ್ಪಾಯಿನಂಚಿನ ಗುವೆಲ್ಗ್ ನನ್ನ ಒಂಜಿ ಕಟ್ಟೆ ಕಟ್ಟೋಡತ್ತ ಪಂದು ಅಕುಲು ದಾದ ಮಲ್ಪೇರು ಪಂಡ ಕಂಡೇವುದ ಕೋರೆದಡೆಗೆ ಪೋಪೇರು. ಅವುಲು ಕೋರೆಡು 4 ಮಲ್ಲ ದಂಬೆ ಕಲ್ಲುಲೇನು ರಡ್ಡು ಜನ ಜವನೇರು ರಡ್ಡು ರಡ್ಡು ಪುಗ್ಗೆಲುಡು 4 ದಂಬೆ ಕಲ್ಲುಲೇನು ಪತ್ತೊಂದು ಬರ್ಪೇರು. ಅಕುಲು ಆ ಕೋರೆದಲ್ಪಡ್ದು ಆ ಮಲ್ಲ ದಂಬೆ ಕಲ್ಲನ್ನು ಈ ದಂಬೆ ಕಲ್ಲು ದಯಪನ್ನಾಗ ಗುವೆಲ್ಗ್ ಕಟ್ಟೆ ಕಟ್ಟಾರೆ. ಸೊ ದಂಬೆ ಕಲ್ಲೇನು ಪತ್ತೊಂದು ಬರ್ಪೇರು. ಪತ್ತೊಂದು ಬನ್ನಾಗ ಅಕುಲು ಪಾವಂಜ ತುದೇನು ದಾನಿ ದಾಂಟೋಡು ಪಂದು ಉಪ್ಪುನಾಗ ಅಲ್ಪ ಉಪ್ಪುನಂಚಿನ ಮಾದೇವಿ ಮಾಗೌರಿ ದಾದೌಲ್ಲೇರು ಆರು ಕೋರಿಯಾದ ಕೆಲಪುವೇರು. ಇಂಚಿನ ಜವನೇರು ಮುಲ್ತುಡ್ದು ಕೊನೆ ಎರಡ ನಮ್ಮ ಊರ್ದ ಪೊಲ್ಸು ಪೋವು ಪಂದು ಕೋರಿಯಾದ ಕೆಲಪುವೇರು. ಅದಾಗ ಭೂತಬಾರೆ ಪನ್ಪ ಅಯ್ಯೋ ಅಣ್ಣ ನಮ್ಮ ಬತ್ತಿನ ಕೆಲಸ ಕೆಟ್ಟಂಡತ್ತ ನಮ್ಮ ಪುಲ್ಲೆ ಆಂಡತ್ತ ಪಂದು ಎನ್ ಪನ್ನಾಗ ಅಂದ ಅಂದ ಕಾಂತಬಾರೆ ಪಿಜಿರ್ನಾಗ ಕಾಂತಬಾರೆನ ಪುಗ್ಗೆಲ್ಡಿತ್ತಿನ ಒಂಜಿ ದಂಬೆ ಕಲ್ಲು ಆ ಬಬ್ಬು ಗುಂಡಿದಲ್ಪ ಬೂರುಂಡು ಕಂಡೆಯುದಲ್ಪ ಪಾವಂಜದಲ್ಪ ಬಬ್ಬು ಗುಂಡಿ ಪಂದು ಒಂಜಿ ಜಾಗ ಉಂಡು. ಆ ಜಾಗೋಗು ಆ ದಂಬೆ ಕಲ್ಲು ಬೂರುಂಡು. ಆ ದಂಬೆ ಕಲ್ಲು ಬೂರಿನೇ ಆ ಕೆಲೆತಿನ ಕೋರಿ ಮಾಯ ಆಪುಂಡು. ಮೊಕಲೆಗ್ ಗೊತ್ತಾಪುಂಡು ಎಂಕಲೆಗ್ ಒಂದು ಮೂಲ ಒಂಜಿ ಮೋಸ ಆಂಡು ಕಲುವ ಆಂಡು ಪಂದು ಗೊತ್ತಾದು ಆ ಮಾಗೌರಿ ದೇವಿಗೆ ಮೊಕಲು ಶಾಪ ಕೊರ್ಪೇರು. ದಾದ ಪನ್ಪೇರು ಪಂಡ ಈರೆ ಎಂಕಲೆಗ್ ಮೋಸ ಮಲ್ತಾರು ನನ್ನ ದುಂಬುಗು ಈರೆಗ್ ಇರ್ಲ ಉಪ್ಪಡು ಒರ್ಲ ಉಪ್ಪಡು ಇರ್ಲ ತಪ್ಪಡು ಪಂದು ಶಾಪ ಕೊರ್ಪೇರು. ಅಂಚ ಬೂರಿನ ಕಲ್ಲು ಮೂಲೆ ಉಪ್ಪಡು ನನ್ನ ದುಂಬುಗಿರೆಗ್ ಇರ್ಲ ಉಪ್ಪಡು ಇರ್ಲ ತಪ್ಪಾಡು ಒರ್ಲ ಉಪ್ಪಾಡು ಪಂದು ಶಾಪ ಕೊಡ್ದು ಅಲ್ತಿರ್ದು ಮೂಜಿ ದಂಬೆ ಕಲ್ಲನ್ನು ಪತ್ತೊಂದಕುಲು ಈ ಗರಡಿಗೆ ಬರ್ಪೇರು. ದಂಬೆ ಕಲ್ಲುಲೇನು ಅಲ್ಪ ಪಾಡುವೇರು. ಇಂಚ ಪಾಡಿನಂಚಿನ ಪೊರ್ತುಡು ಉಲ್ಲಾಯ ದೈವದಾದ ಉಂಡು ನಮ್ಮ ತುಳುನಾಡದ ಬಾರಿ ಮಲ್ಲ ಶಕ್ತಿಶಾಲಿ ಉಲ್ಲಾಯ ದೈವ. ಈ ಉಲ್ಲಾಯ ದೈವ ಪಡವುಡು ಬರೊಂದು ಪುನಗ ಅವೇ ಆ ಬಬ್ಬು ಗುಂಡಿಡು ಈ ದಂಬೆ ಕಲ್ಲುಗ ಆರ್ನ ಪಡವು ತಾಂಟದು ಆರ್ನ ಪಡವು ಉಂತುಂಡು ಉಂದುದಾದ ಸೋಜಿಗ ಪಂದ ಆರು ಅಂಚಿ ಪಡ್ಡಾಯಿ ತೂನಗ ಅರೆಗ್ ರಡ್ಡು ಅಮರು ಜೋಕುಲು ಬಾರಿ ಬೀರೆರು ಬಿರ್ಸೇರು ಅವುಲು ಗರಡಿಡು ಸಾಧಕ ಬೆನ್ಪಿನ ತೋಜುಂಡು. ಆವುವರ ಪೋದು ಬರ್ಕ ಪಂದು ಉಲ್ಲಾಯೆ ಆ ಗರಡಿಗೆ ಬರ್ಪೇರು. ಉಲ್ಲಾಯೆ ಪೊಗ್ಗಿನ ಮಕ್ಕಳಿಗೆ ಕಾಂತಬಾರ ಬೂದಬಾರ ನಕಲಿಗೆ ತೆರೆಯುಂಡು. ಇಂಚಿತ್ತಿನ ಒಂಜಿ ಮಲ್ಲ ಉಲ್ಲಾಯೆ ಪೊಗ್ಗಿನ ಗರಡಿಡು ನಮ್ಮ ಜತ್ತು ಪೋಡು ಉಲ್ಲಾಯಗೆ ಸ್ಥಾನ ಕೊರೋಡು ಪಂದು ಅಕುಲು ಉಲ್ಲಾಯ ಬತ್ತಿನ ಬಾಕಿಲುಡು ನಮ್ಮ ಜತ್ತು ಪೋಪಿನ ಸಮತ್ ಪಂದು ಆ ಗರಡಿದ ಪಿರಾವುಡು ಪಿರಾವುದ ಗೋಡೆಗು ತೊರ್ತುದು ಅವುಲು ಒಂಜಿ ಬಾಕಿಲು ಅಕುಲು ಉಂಡು ಮಲ್ತದು ಅಲ್ತಿರ್ದು ಜತ್ತು ಪೋಪೇರು. ಅಲ್ತಿರ್ದು ಜತ್ತು ಪೋಯಿನ ಹಿಡ್ದು ಬೊಕ್ಕ ಉಲ್ಲಾಯೆ ಅಲ್ತಿರ್ದು ಬೊಕ್ಕ ಉಲ್ಲಾಯ ಕಂಡೆಯೋಗು ಪೋಪಿನ ಪೂರ ಕತೆ ಉಂಡು ಮಸ್ತ್ ಉಂಡು. ಅಂಚನೆ ಅವುಲು ಒಡ್ಯಂತಾಯ ದೈವ ಸ್ಥಾಪನೆ ಆದ್ ಪೋಪುಂಡು. ಅಂಚ ಉಲ್ಲಾಯ ಅವುಲೊಂಜಿ ವರ ಕೊರ್ಪೇರು ನನ್ನ ದುಂಬುಗು ಈ ಜೋಕುಲು ಕಾಂತಬಾರ ಬೂದಬಾರ ನಕುಲು ಕಠಿಣ ಗರುಡಿ ಸಾರಂತಾಯ ಗರುಡಿ ಪನ್ಪಿನ ಪುದರಾವಡು ಪಂದು ಪಂದು ಕಾಂತಬಾರ ಬೂದಬಾರ ನಕಲೆಗು ಒಂಜಿ ವರ ಕೊರ್ದು ಉಲ್ಲಾಯ ಬೊಕ್ಕ ಕಂಡೆಯೋಗು ಪೋದು ನಿಲೆ ಆಪೇರು. ಅಂಚ ಕಾಂತಬಾರ ಬೂದಬಾರ ನಕುಲು ಗುರುಮಠದ ಅಲ್ಪ ಒಂಜಿ ಗರುಡಿನ ನಿರ್ಮಾಣ ಮಲ್ತದು ಅಲ್ತಿರ್ದು ಅವಳು ತನ್ನ ಗುರುಕುಲೆಡ ಪನ್ಪೇರು ನನ್ನ ದುಂಬುಗು ಎಂಕಲ್ನ ಎಂಕಲ್ನ ಪೂರ ವಿದ್ಯೆ ಕಲ್ತದ ಅಂದು ನನ್ನ ದಾದ ಮಲ್ಪೋಡು ಗುರುಕುಲೆ ಪಂದು ಕೇಳ್ನಾಗ ಆರು ಪನ್ಪೇರು ನಿಕುಲು ಕಲ್ತಿನ ವಿದ್ಯೆ ಅಂದು ಆಂಡ ನಿಕುಲು ಊರು ಸುತ್ತೋಡು ಜೋಕುಲೆ ಖಾಲಿ ಬತ್ತಿ ಸಾದಿಡೆ ಪೋಪಿನತ್ತು ಅಲ್ಪಲ್ಪ ಪೋವಡು ನಿಕಲ್ನ ಕಲೆಕಾರ್ನಿಕ ತೂಪಾವಡು ನಿಕುಲು ಊರು ಸುತ್ತೋಡು ದೇಶ ತೆರಿಯೋನೋಡು ಪಂದು ಪನ್ನಗ ಕಾಂತಬಾರೆ ಬೂದಬಾರೆರು ಅಲ್ತಿರ್ದು ಅಕಲ್ನ ಪರ್ಯಟನನ್ನು ಶುರು ಮಲ್ಪುವೇರು. ಪರ್ಯಟನೆ ಎಂಚ ಪಂಡ ಅಕುಲು ಪಿರ ಸೀದ ವರಪಾಡಿಗೆ ಅಕಲ್ನ ತಾಂಕನೆ ದಪ್ಪ ಪುಲ್ಲು ಪೆರ್ಗಟ್ಟಿನಡೆ ಪೋವಂದೆ ಅಕುಲು ಅಲ್ಪಲ್ಪ ಜಾಗೊಲೆಗು ಪೋಪಿನಂಚಿನ ಕೆಲವು ಸಂಗತಿಲು ಉಂಡು. ಸುರುಕಾದು ಅಕುಲು ಅಲ್ತಿಡ್ದು ಆ ದೈಬಿತ್ತಲಿಡ್ದು ತನ್ನ ಅಪ್ಪೆನ ಇಲ್ಲು ಒಂಜಿ ಉಂಡು ಕಜೇರಿ ಪಂದು ಗೊತ್ತುಪ್ಪುಂಡು ಕಜೇರಿ ಸಾನಗು ಪೋಪೇರು. ಅವಳು ಪೋದು ಅವಳು ಇತ್ತಿನಂಚಿನ ತನ್ನ ಅಜ್ಜಲ್ಲೆನ ಕಲ್ಡ ಪೂರ ಪಾತೆರ ಕತೆ ಮಲ್ತಿಡ್ದು ಅಲ್ತಿಡ್ದು ಅಕುಲು ಮಾತ ಗುತ್ತು ಬೂಡು ಬರ್ಕೆ ಅಡೆ ಇಡೆಗೆ ಪೂರ ಪೋದು ಅಲ್ತಿರ್ದು ಕಾರ್ನಾಡಿಗೆ ಬರ್ಪೇರು. ಕಾರ್ನಾಡು ಹರಿಹರ ದೇವೇರ್ನ ಮನಮೆಚ್ಚವನ್ವೇರು. ಅಲ್ತಿರ್ದು ಬೊಕ್ಕ ಅಕುಲು ಬೊಪ್ಪನಾಡಿಗೆ ಪೋಪೇರು. ಬೊಪ್ಪನಾಡು ಉಲ್ಲಾಲ್ದಿಗೆ ಪರಕೆ ಸಂದಾಯ್ತ ಮಲ್ಪುವೇರು. ಅಲ್ತಿರ್ದು ಮುಲ್ಕಿ ತುದೆ ದಾಂಟದು ಪೆಜಮಾಡಿಗೆ ಪೋಪೇರು. ಪೆಜಮಾಡಿಡ್ದು ಎಲ್ಲೂರುಗು ಪೋಪೇರು. ಎಲ್ಲೂರುಡು ಅಕುಲು ಸಾಧಕ ಬೆನ್ಪೇರು. ಎಲ್ಲೂರುಡ್ದು ಬೊಕ್ಕ ಕಾಪು ಪೋಪೇರು. ಕಾಪುಡ್ದು ಕಟಪಾಡಿಗೆ ಪೋಪೇರು. ಅಲ್ತಿರ್ದು ಬೊಲ್ಮನ್ನಿಗೆ ಪೋಪೇರು. ಬೊಲ್ಮನ್ನಿಡ್ದು ಕೆಮ್ಮಣ್ಣಿಗೆ ಪೋಪೇರು. ಕೆಮ್ಮಣ್ಣಿಡ್ದು ಬೊಕ್ಕ ಬೋಲಾಗ ಪೋಪೇರು. ಬೋಲಾಡ್ದು ಇನ್ನ ಗುತ್ತುಗು ಪೋಪೇರು. ಇನ್ನ ಗುತ್ತುಡ್ದು ಮುಂಡೇರಗು ಬರ್ಪೇರು. ಮುಂಡೇರಗು ಬತ್ತಿನ ಅವಳು ಅಕುಲು ಅಲ್ಪ ಪೋಯಿನಲ್ಪ ಪೂರ ಸಾಧಕ ಬೆನೊಂದು ಇಂಚೆಂಚ ಬತ್ತು ಮುಂಡೇರಗು ಬರ್ಪೇರು. ಮುಂಡೇರಗು ಬತ್ತಿನೇ ಅಕಲೆಗು ಒಂಜಿ ವಿಷಯ ತೆರೆಯುಂಡು ದಾದ ಪಂಡ ನಮ್ಮ ಮುಲ್ಕಿದ ಸಾಮಂತರಸುಲು ತೀರಿಯೇರು ಪನ್ಪಿನ ವಿಷಯ ತೆರೆಯುಂಡು. ಮುಲ್ಕಿದ ಸಾಮಂತರಸುಲು ತೀರಿಯೇರು ಪನ್ಪಿನ ಸುದ್ದಿ ತೆರೀನೆ ಅಕುಲು ಅಲ್ತಿಡ್ದು ವರಪಾಡಿ ಬೂಡುಗು ಬರ್ಪೇರು. ವರಪಾಡಿ ಬೂಡುಗು ಬನ್ನಾಗ ಅಕಲೆಗ್ ಬೊಕ್ಕ ಕೆಲವು ವಿಷಯದಾದ ತೆರುಂಡು ಪಂಡ ಮೂಲು ಇತ್ತಿನಂಚಿನ ಪುಲ್ಲು ಪೆರ್ಗಡ್ತಿಗ್ ರಡ್ಡು ಜೋಕುಲಾದ ಉಪ್ಪುಂಡು. ಮೊಕುಲು ಸಾಧಕ ಬಾಧಕ ಪೂರ ಕಲ್ತದ್ ಗರಡಿಡುಪ್ಪುನಂಚಿನ ಪೊರ್ತುಡು ಪುಲ್ಲು ಪೆರ್ಗಡ್ತಿಗೆ ರಡ್ಡು ಜೋಕುಲಾದ ಉಪ್ಪುಂಡು. ಸುರೂತ ಮಗಲು ದುಗ್ಗಮೆ ಪಂಡು ರಡ್ನೆ ತಾಯೆ ಮಗೆ ಚೆನ್ನರಾಯೆ ಪಂಡು. ನನ್ನ ಅವಳು ಸಾಮಂತರಸುಲು ತೀರಿ ಬೊಕ್ಕ ಅಲ್ತ ಪೂರ ಜವಾಬ್ದಾರಿ ಏರೆಗ್ ಬತ್ತಂಡು ಪಂಡ ಸಾಮಂತರಸರ್ನ ತಂಗಡಿ ಆಯ್ನಂಚಿನ ಪುಲ್ಲು ಪೆರ್ಗಡ್ತಿಗೆ ಬತ್ತಂಡು. ಪುಲ್ಲು ಪೆರ್ಗಡ್ತಿ ಪಟ್ಟದ ಪುದರು ಚೆನ್ನಮ್ಮ ಪನ್ಪಿನ ಪುದರುಡು ಆರು ಆಳ್ವಿಕೆ ಮಲ್ಪುನಂಚಿನ ಪರಿಸ್ಥಿತಿ ಬರ್ಪುಂಡು. ಆರು ಆಳ್ವಿಕೆ ಎಂಚ ಮಲ್ಪುಡ ಅನ್ ಪನ್ನಗ ಚೆನ್ನರಾಯೆ ಮಸ್ತ್ ಎಲ್ಯ ಬಾಲೆ ಪುಲ್ಲು ಪೆರ್ಗಡ್ತಿಗೆ ಪುಟಿನಂಚಿನ ಚೆನ್ನರಾಯೆ ಮಸ್ತ್ ಎಲ್ಯ ಬಾಲೆ ಅಂಚಾದ್ ಆ ಚೆನ್ನರಾಯನ ಪರವಾದ ಪುಲ್ಲು ಪೆರ್ಗಡ್ತಿ ಆಳ್ವಿಕೆ ಮಲ್ಪುನಂಚಿನ ಪರಿಸ್ಥಿತಿ ಬತ್ತುಪ್ಪುಂಡು. ಕಾಂತಬಾರ ಬೂದಬಾರೆ ನಕುಲು ಪಿರ ಬತ್ತಿನ ಅಕಲೆಗ್ ಒಂದು ಪೂರ ವಿಷಯಲು ತೆರಿದು ಅಡೆಗ್ ದಾದಾಪುಂಡು ಪನ್ನಗ ಪುಲ್ಲು ಪೆರ್ಗಡ್ತಿಗ್ ಒಂಜಿ ಶಕ್ತಿಲಾದ ಕಾಂತಬಾರ ಬೂದಬಾರೆ ನಕುಲು ಮುಲ್ಕಿ ಸೀಮೆದ ಆಳ್ವಿಕೆಗ್ ಅಕುಲಾರೆಗ್ ಬೆರಿಯ ಉಂತುದು ಆಳ್ವಿಕೆನು ಪೂರ ಸಮ ಮಲ್ಪರೆ ಅವಳು ಪುನೆಪು ಬರ್ರೆ ಶುರು ಮಲ್ಪುವೆರು. ಅಂಚಾನಗ ಪುಲ್ಲು ಪೆರ್ಗಡ್ತಿನ ಮಗೆ ಮಗಲು ದುಗ್ಗಮೆಗ್ ಎಲ್ಯ ಪೊಣ್ಣು ಪೊಣ್ಣು ಪ್ರಾಯೋಗ ಬರ್ಪಿನಂಚಿನ ಒಂಜಿ ಕಾಲ ಬತ್ತಂಡು ಪ್ರಾಯ ಬತ್ತನ ಮದ್ಮೆ ಮಲ್ಪೊಡತ್ತ ಅಂದು ಮದ್ಮೆ ಮಲ್ಪೊಡು ಒಂದು ಪನ್ನಾಗ ದುಂಬುದ ಕಾಲೋಡು ಹೋಬಳಿ ಕಟ್ಟು ಪಂಡ ಇತ್ತಂಡು. ಹೋಬಳಿ ಕಟ್ಟು ಪಂಡ ಎಂಚಿನ ಪಂಡ ಮಾತ ಜಾಗ ಜಾಗದ ಕಲೆಗೆ ಲೆಪ್ಪು ಕೊರಡು ಲೆಪ್ಪು ಕೊರದು ಬತ್ತಿನ ಮಾತ ಜಾಗ ಜಾಗದ ಕಲೆಗೆ ಐತನೇ ಐನ ಮರ್ಯಾದೆ ಕೊರಡು. ಒಂಜಿ ವೇಳೆ ಮರ್ಯಾದೆ ಇಟ್ಟು ದಾದಾಂಡಲ ಹೆಚ್ಚು ಕಮ್ಮಿ ಅಂಡ ಆ ಮದ್ಮೆದ ಕಲನೇ ಮಲ್ಲ ಒಂಜಿ ಯುದ್ಧದ ಕಲ ಆಪಿನಂಚಿನ ಪರಿಸ್ಥಿತಿಲಿ ಇತ್ತಂಡು. ತುಂಬು ಮಸ್ತ್ ಕಡೆ ಆತಂಡು ಕುತ್ತಿಯಾರು ಬೂಡು ಆತಂಡು ಅಂಚಿನ ಪೂರ ಮದ್ಮೆದ ಕಲಟೆ ಪೂರ ನೆತ್ತೆರು ಒಂದು ಪರತೊಂದು ಪೋತಿನಂಚಿನ ಉಂಡು. ಇಂಚಿನ ಈ ಹೋಬಳಿ ಕಟ್ಟನು ಯಾನು ಪೊಣ್ಣು ಪೊಂಜೋವು ಉಂದೇನು ಪೂರ ಮಲ್ತದು ಯಾನು ಎಂಚ ಮಲ್ಪುನು ಒಂದು ಎತೆಗೆತ್ತೊಂದು ಪುನಗ ಕಾಂತಬಾರ ಬೂದಬಾರ ನಕುಲು ಪನ್ಪೇರು ಈರು ಉಂದೆಕ್ ಎತೆಗೆಪ್ಪುನಂಚಿನ ಅಗತ್ಯ ಹೆಜ್ಜಿ ಈ ಹೋಬಳಿ ಕಟ್ಟನು ಇನಿಯೇ ನನ್ನ ದುಂಬುಗು ಒರ್ಂಬ ಮಾಗನೆಡು ಒವ್ವೆ ರೀತಿದಂಚಿನ ಪೂರ್ವ ಕಟ್ಟು ಇಜ್ಜಿಗೆ ಪಂದ್ ಪನ್ಪಾವ ಹೋಬಳ ಕಟ್ಟನು ಮೀರುದು ಎಂಕುಲು ಈ ದುಗ್ಗಮೆಗ್ ಮದ್ಮೆ ಮಲ್ಪಾವ ಪಂದ್ ಕಾಂತಬಾರೆ ಬೂದಬಾರೆ ನಕುಲು ಪುಲ್ಲು ಪೆರ್ಗಡ್ತಿಗ್ ಒಂಜಿ ಒಂದು ಕೊರ್ಪೇರು ಪ್ರಮಾಣ ಮಲ್ಪುವೇರು. ಪ್ರಮಾಣ ಮಲ್ತದು ನನ್ನ ದುಗ್ಗಮೆಗ್ ಮದ್ಮೆ ಮಲ್ಪರೆ ಪಿದಡುವೇರು. ದುಗ್ಗಮೆಗೆ ಎಂಚ ಮದ್ಮೆ ಅಂಡು ಐಡ್ದು ಬೊಕ್ಕ ಕಾಂತಬಾರ ಬೂದಬಾರೆ ನಕಲ್ನ ಜೀವನ ಎಂಚ ಸಾಗಂಡು ಅಕಲ್ನ ಅಂತೆ ಎಂಚ ಅಂಡನ್ನು ಪಂದು ನನ್ನ ದುಂಬುದ ಎಗ್ಗೇಡು ನಮ್ಮ ತಿರಿಯೊಂದು ಬರ್ಕ ಇನಿಕ್ ಈ ಒಂಜಿ ವಿಡಿಯೋನು ಇಡೆಗೆ ಎಂಕುಲು ಅಗತೊಂದುಲ್ಲ ಸೊಲ್ಮೇಲು.